ಫ್ರೆಂಡ್ಸ್. ಪೋಂಡಲ್ಲ ಮಕ್ಕಳಿಗೆ ಸುರುಕು ಬಡ ಹಾಕೊಂಡು ಮೇರೆಗಂತೂ ಒಡೆ ಪಿದಾಡಲ್ಲ ಇಜ್ಜು. ಹೋಟೆಲ್ ಪೋವಂದೆ ಹ್ಯಾಪಿನೇ ಇಜ್ಜು. ಸುರು ಹೋಟೆಲ್ ತಿಂದು ಬಕ್ಕನೆ ಪೋಡರೆ. ಕೈ ಬಿಟ್ಟೆ. ಖಾಲಿ ಗಾಳಿ ದೇವರೇ ಹೊರಿಯಾಗಿರುವ. ಮೂಲೆ. ಕೂಡ ಹುಲೈ ಬರ್ರೆ ಅಲ್ಪ. ಗಾಡಿ. ಹೊರಿಯಾಗಿ ಹಾ ಒಂದೊಂದು ಗಾಡಿ ಬರ್ಪೇರು ಮಾರೆ ಇತ್ತು ಜನ. ಅಕ್ಕನಕ್ಕೂ ಲೆಫ್ಟ್ ಉಳ್ಳೇರಿಗೆ ಮುಲ್ಪನೆ ಮುಲ್ಪನ ಆಂಟಿ, ಮುಲ್ಪನೆ ಉಳ್ಳೇರು ಮುಲ್ಪನ. ಹಾ, ನಟನೆ ಉಳ್ಳೇರಿಗೆ ಮೆಲ್ಲನೆ ತಿಮಿಂಗಿಲ್ಲ ಕೊನೋವು, ತಿಮಿಂಗಿಲ್ಲ ಕೊನೋವು. ಆಂಟಿ ಇಲ್ಲ ಬೋಲೆ ಅತ್ತೆ. ನಮ್ಮನ ಎಂಡ್ ಪಾಯಿಂಟ್ ಬರ್ರೆ ಬಂದ ಅಕ್ಕನಕ್ಕಲು ಅವ್ಲು ಒಂಟೆ ತಲುಪುಂತು ನಿಂಗೆ. ನಮ್ಮನ ಎಂಡ್ ಪಾಯಿಂಟ್ ಬರ್ರೆ ಅಂದ ಅಕ್ಕನಕ್ಕು ಅವ್ಲು ಒಂಟೆ ತಲುಪುಂತು ನಿಂಗೆ. ಇದು ಅಕ್ಕನಕ್ಕಲು ತಪ್ಪಾಡು ಬೋತಾರದ ಒಳ್ಳೇದು. ಒಂದು ಬಕ್ಕ ಪಕ್ಷಿ ಲೆಕ್ಕ ಕಾತೊಂದುಲ್ಲೇರು. ಆದ ಕಿನ್ನಿಗಂತ ಕುಲ್ಲಾದಿ ಲೆಕ್ಕ ಅದೊಂದು ಜೋಕಾಲಿ ಆಂಟಿ ಪೊರ್ಲಾದ್ರ ಆಂಟಿ. ಸರಿ ಉಂತ್ಲೆ ಇತ್ತೆ ಇಂಕಲ್ ಅಮ್ಮೇರ ಜೋಕಾಲಿ ಲೆಕ್ಕ ರಡ್ಡ್ ಜನ ಕುಲ್ದ ಲಕ್ಕುನೆ ಇಜ್ಜೆ ಕುಲ್ ದಾದಾಲ ವಾಡ್. ಲಕ್ಕುನೆ ಹೆಚ್ಚು ಎತ್ತಿನಂತಲ್ಲ. ಎಕಾದಿಂಜಿ ಕಾತು ಕಾತದು ಇತ್ತದಿಕ್ಕಿ ಇತ್ತೆ ಇಂಕ ಒಂಜಿ ಅನೌನ್ಸ್ಮೆಂಟ್ ಮಲ್ಪರುಂಡು ಅಕ್ಕನ ಕುಲ್. ಓ ತಾಂಟು ಮಾರೆ ಕೊಡ್ಲಿನ ಆಂಟಿನ ವೆಯ್ಟಿಗೆ. ಯಾನು? ಅನೌನ್ಸ್ಮೆಂಟ್ ಮಲ್ಪರುಂಡು ಅಕ್ಕನ ಕುಲ್ ತಪ್ಪಾಡು ಬೋತೇರು. ಬೀಚ್ ಬತ್ತಿ ಬಗ ಬಡ ಜಾಸ್ತಿ ಅದ. ಫೋನಿಗೆ. ಅಮ್ಮೋ ಅಂದು ನಾ ಬೂರಿಯಡ ಮಿನ್ ಕಲ್ತೆ ಬೂರಿಯಡ ಮಲ್ಲೆ. ಫೋನಿಗಂಡು ಇಲ್ಲ ಕೂಡ ಆಂಟಿ. ಕೊಡಿಗೆ ಉಂಟಾ? ಹೆಂಗೆ ಫೋನಿಗೆ ಜಾನ್ ಗಟ್ಟಿಗುಲ್ಲ ಬಂದ ಅಂದಲೇ ಈರು ಪುಳಂಕ ಬೂರಾರು ಗುಜ್ಜೆದಾಲಕ ಗುಜ್ಜಲತ್ತು ಮಲ್ಲೊಂಜಿ ನಾಲೆಜಿ ಗುಜ್ಜೆನೆ ಮಲ್ಲ ಗಾತ್ರದ ಗುಜ್ಜೆ ಅಲ್ಲಿ ಮಕ್ಕಳು ತಿಕ್ಕಿಯರು ಏತ್ ಐನ್ ಮುಕ್ಕಾಲ ಅಂಡ. ಸೀದಾ ಅಡೆ ಹೋತಿ. ನಾಲ್ ಮುಕ್ಕಾಲು ಬತ್ ನಾಡ್ರೆ ಶುರು ಮಲ್ದ ಒಂಜಿ ಗಂಟೆ ರಿಂಚಿ ನಾಡೊಂದೇ ಉಲ್ಲ. ಎಂಕು ಸೀದಾ ಎರ್ಮಲ್. ಮಕ್ಕಳು ಪಡು ಬಿದ್ರಿ ಪಂದ ಎರ್ಮಾಲು ಪೋತಿಂಗೆ. ಎರ್ಮಲ್ ಹೋದು. ಐಕೆ ಏಪಲ ಬರೊಂದು ಪೋಡ್ ಪನ್ಪಿನಿ ಏಪಲ ಹೊರ ಬತ್ತನ ಇಂಚೆನೆ ಆಪಿನ್. ಈ ಏಪಲ ಬರೊಂದಿತ್ತಾನ? ಯಾರನ್ನ ಸರಿ ಬಿಟ್ಟೆದಲ್ಲ ಬಿಟ್ಟೆ. ಎಂಕು ಸೀದಾ ಎರ್ಮಲ್ ಹೋಗ್ತೀನಿ ರೇಷ್ಮಕ ರಕ್ಷಣಕ ರಕ್ಷಣಕ ಇಲ್ಲ ಅಲ್ಪ ಅಲ್ಪ ಬಾಲ ಅಲ್ಲಿ ಶಾಲೆ ಹೋಗಿ. ಗೊಬ್ಬರ ನೀರು ಉಂಡಾ ಎಟ್ಲೆ ಕಮ್ಮಿ. ಅದೇ ಮೂಲೊಂಜಿ ಹಾರ್ಟ್ ಇಂದ ಪನ್ನಗೊಂಡದೆ ಯಾರು ನೇತು ಲಾಯ್ಕದ ಹಾರ್ಟ್ ಅದ ಅದನ ಅಂದ ಅವು ಪೈಪ್ ತಿಕ್ಕಾದಿತ್ತೇನು ಮಾರ ಅಂದು ಮುಳ್ಳು ಇತ್ತ ಪನಿ ಕೊಡ್ತುಂಡು. ഞാൻ ಗಾಳಿ ಪಟ್ಟದೆ ತೊಂಡೆ ಅಂದು ಪೋಯಿನಿ. ಆಯ್ ಪಾಪ ಕೊರ್ಪೆ ಅಂದು ಕೊರ್ರೆ ಪೊನ ಪನಿ ಕೊಡ್ತು. ನನ್ನ ಅಂಚು ಪೋದು ಕೊರ್ಕ ಆಡೆ ಪೋಯಿ ಪಂಡೆ ಅಲ್ಲಿ ತೊಕೊಂಡು ಗೊತ್ತಿದ್ದ ಬೈದೀನಿ. ಆಯ್ ಪಾಪ ನಾಡೆ ಒಂಜಿ ಕಸ್ಟಮರ್ ವೇಸ್ಟ್ ಆಂಡತ್ತ ಅಂದೆ ಸತ್ಯ ಪಾಪ. ನಿಕುಲು ತೆತ್ತೊಂದು ಕಾಸ್ಕೊಂಡು ಬೈದಾಡ. ಅವು ಒಂಜಿ ಪಿರಪೋದಾಂಡಲ ಕೊಡ್ತೇವೆ ಪಾಪ. ದಾದ ನಿಕುಲು ಪೂರಜ್ಜಾರ ಅತ್ತೆ ಮುಲ್ಪ ಹೋಟೆಲ್ ಉಂಡು, ಅವು ಉಂಡು ಒಂದುಂಡು ದಾಲ ತೋಜ್ಜಿ. ಅತ್ತಿ ಮೊಲ್ಲತ್ತೆ ಪನ್ನೆ ಹೋಟೆಲ್ ಉಂಡು, ಅವು ಉಂಡು ಒಂದುಂಡು ಹೋಲ್ದೆ ಕಮಲ ಹೋಟೆಲಾ? ಲೆಕ್ಕಲೋಲ್ಲ ಅಂತ ತೋಜ್ಜ ಉಂತುಲೆ ಕತ್ತಲೆನ ಲಾಯ್ಕ್ ಆಪುಂಡು ತೂವಾರೆ ಪುರ ಬಕೇನಾ. ಒಂದು ವೆದರ್ ಬಾರಿ ಲಾಯ್ಕ್ ಉಂಡು ಆತದೆ. ವೆದರ್ ಬಾರಿ ಲಾಯ್ಕ್ ಉಂಡತ. ಬಬಲಿ ಬಬಲಿ ದೂರ ಬೈದಿನಪ್ಪ ಇರ ಅಪ್ಪಲಿ ದೂರ ಬೈದಿನೀರ. ಹಾಂ, ದೂರ ಬೈದಿನ ಅಪ್ಪಲಿ. ಹಾಂ, ಅಲ್ಲಿಂದ ತಿರ್ತು ಬುಡಿಗೆ ಅಲ್ಲೊಂಚೂರು ಗೊಬ್ಬಾಡ್ಗೆ ಗೊಬ್ಬಲಪ್ಪ ಗೊಬ್ಬಲಪ್ಪ ಗೊಬ್ಬಲೆ ಗೊಬ್ಬಲೆ ಅಪ್ಪ ಅಪ್ಪ ಗೊಬ್ಬಲೆ. ಹಾಯ್. ಹಾಂ, ಹುಷಾರಿಲ್ಲ. ಏನು ಚಲ್ ಬಬ್ಲಿ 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 ಗೊಬ್ಬಲೆ ಮನ್ನಿಡು ಮನ್ನಿಡು ಗೊಬ್ಬಲಿ ಮನ್ನಿಡು ಗೊಬ್ಬಲಿ ಮನ್ನಿಡು ಗೊಬ್ಬಲಿ. ಶ್ರೀ ಅವಿನ ಕೈ ನನ್ನ ಬಾಯಿ ಪಡುವಲ್ಲ. ಏಯ್ ಅವಲಾತು ಗೊಬ್ಬುದಾಂಡು. ಅಂಚು ಮುಗಲ ತಿಂತಲಾಗೆ ಈರೆಗೆ ಏರ್ ಬನ್ನಿ ಏರ್ ಬನ್ನಿ ಏರು ಹಾಂ ಏರ್ದೆವು ಪ್ರೇಮಂಟಿನ ಮಗಲ ಅವಳು ಏರಪ್ಪ ಪೊಯ್ಯ ಪಾಡ್ನಿ. ಪೋಯಲ್ಲ ಪೋತು ಜಲ. ಪೊಯ್ಯ ಪಾಡ್ನಿ ಏರು. ಸೀಮಾ. ಹೋಲಿ ಇಡೆ ಬೈದಲ್ಲ ಹೆಂಗ್ ಗೊತ್ತಾಚಿ ಅಂದ ಹೆಂಗ್ ಹೆಂಗ್ ಅಂದ ಅಲ್ಲಿ ಅಂತ ಬಾಬಾ. ಆ ಪಂಡು ಫೋನ್ ಅವಿಂತಕನ ಕುತ್ತಿಕ್ಕೆ ಪಂದು ಮಾತಾಡ್ತಾ ನಕರು ಗೊತ್ತಿರಕಲ್ಲ. ಬಾಬಾ ಈರು ದಾಯಿ ಪೊಯ್ಯ ಪಾಡ್ನಿ ಅಪ್ಪ ಅಪ್ಪ ಪೊಯ್ಯ ಪಾಡ್ನಿ ದಾಯಿಗೋ ಅಂಗಿದಲಾಯ್ ಹಾಂ ಅಂಗಿದಲಾಯ್ ಪೊಯ್ಯ ದಾಯಿ ಪಾಡ್ನಿ ದಾಯಿ ಪಾಡ್ನಿ ಅಂಗಿದಲಾಯ್ ಪೊಯ್ಯ ಪೆಟ್ಟು ಬೋಡ ನಿಕ್ಕ. ಬಚ್ಚ ಬನ್ನಿ. ಬೋಡೇರೇಗ ಪೆಟ್ಟು. ಬಚ್ಚ ಬನ್ನಿ. ಪೆಟ್ಟು ಬೋಡೇರೇಗ. ಕಣ್ಣೀರು ಹಾಕಿ. ಕಡಿತಲ್ ಕಣ್ಣು ತಲ್ಪ ಅಪ್ಪ ಅಪ್ಪ. ನೋ ಇಡಲ್ಲ ಸರ್ ಏಯ್. ಹಾಂ ಬಾಯ್ ಬಾಯ್. ಇಂದಿ ಐತ ಮಿತ್ತಲ ಪೋದು ಕುಲ್ಲೊಲಿ ತೋಜೋಡಿ ನಮ್ಮ ಕಾಸು ಕೊಡ್ತಿದ್ದಾರೆ 40 ರೂಪಾಯಿ 100 ರೂಪಾಯಿ ಕೊಡ್ದೆ ಯಾನ್ ಚೂರು ಮಿತ್ತಾರ್ದು ಬರ್ಕೊಂಡು ಸತ್ಯ ಅವು ಕುಲ್ಲರೇನೆ ಐತ ಮಿತ್ತ ಅಂದದೆ ಅಲ್ಪ ಅಲ್ಪ ಕುಲ್ಲರೇನೆ ಎತ್ತ ಮಿತ್ತಿಲ್ಲ ಇಜ್ಜಿ ಮಾರ ಅಕುಲ ಐತ ಮಿತ್ತು ಕುದೊಂದು ಅದು ತೂಪಿ ಆತ ಮಿತ್ತಾರ ಗೊತ್ತಾಂಚ ಅವು ಪುನಃ ಒಂದುಲ ಮಿತ್ತು ಬಾರ ಅಂತ ಪೋದ್ ಬಾರ್ ಪಂಚೂರು ವೀಡಿಯೋ ಹಾಕ್ಲಿ. ನೆರೆಯ ಡ್ಯಾನ್ ಅಲ್ಲ ಎಂಕ್ ವೀಡಿಯೋ ಹಾಕ್ಲ ಮಿತ್ತು ಕೀತು ಮಿತ್ತಾರ್ದೆ ಹೋದೆ ಶೀದಾದ ಮೊಲ್ಲಂಚಿ. ನೀನು ಎಲ್ಲಿಗಮ್ಮ ಹೋಗುದು ಮೇಲೆಲ್ಲಿಗಮ್ಮ ಹೋಗುದು ಕೆಳಗೆ ಕೆಳಗೆ. ಪೊಯ್ಯ ದಕ್ಲೆ ಬಾಬಾ ಚಿಕ್ಕಿಗ. ಚಿಕ್ಕಿ ದಕ್ಲೆ ಚಿಕ್ಕಿ ದಕ್ಲೆ ಪೊಯ್ಯ. ಚಿಕ್ಕಿ ಪೊಯ್ಯ ದಕ್ಲ ದಕ್ ಆ ಬಾರಿ ಅಡ್ಡ ಅಂತೀನಿ ನಾಲ್ ಬರ್ಪು ಜೋಲ್ಗೆ ಅದು ಅಲ್ಲೇ ಬಾರಿ ಖುಷಿ ಆಗ್ತದೆ. ಬೊಕ ಬೀಚ್ ಉಲ್ಲ ಬಂಡ ಗೊಬ್ಬಂದು. ದಾದಾಗೆ ದೂರ ಮತ್ತೆ ಎಂಕಲಿಗಿಲ್ಲ ಪೋಡತ ಮುಲ್ಕಿ ಬಿಟ್ಟ ಸುಂಕ ಬೋರದ ಎಂಚಿನ 5 ಕಿಲೋಮೀಟರ್ದೆ ಮುಲ್ಕಿ ಮಾತ್ರ ಅಲ್ತು ಪಕ್ಕ ಇಲ್ಲ ಪಾರೆ. ಎನ್ನೆ ಕಾಲ್ ಬರೋದು ಒಂಚೂರು ಕೊರು ಮೊಬೈಲ್ ಏರ್ನ. ಅಣ್ಣನಾ? ಹಾಂ ದೆಪ್ಪು ದೆಪ್ಪು ವಿಡಿಯೋ ಕಾಲ್ ಮಾಡ್ತೀನ ಏ ಒಂದು ವಿಡಿಯೋ ಕಾಲ್ ಮಾಡ್ತೀನಿ. ತೋಜನ ಎಂಕು ಬೀಚ್ ಇಲ್ಲ ಬೀಚ್. ಬೀಚ್ ಬೈದಂಬೆ ಅವೇನ ಕಪ್ಪು ಕಪ್ಪು ತೋಜುಂಡು ಹಾಲು ಗೊಬ್ಬಡ ನೀರೆಡು ಅಲೆ ಅಂಗಿ ಕಮ್ಮೆ ಚಂಡಿ ಬೊಚ್ಚಿ ಅಲೆಗ್ ಉಂದಾತು ಅಲೆ ಯಾನ್ ಗೊಬ್ಬುನ್ ಮೂಲು. ತೋಜಿ ಮೋನ ತೋಜಿ. ಮಲ್ಲೇಜ್ ನಮ್ಮ ತೋಜಡ. ದಾದ ನೀರಮ್ಮ. ದಾದ ನಿಕಲ್ ಅಂಚಿನ ತೆಲ್ಕೆ ಏಯ್ ಏಯ್ ಏರ ಗೊಬ್ಬನು ಯಾನ ಧನ್ಯ ಯಾನು ಕುಜಲ್ ಚಂಡಿ ಮಲ್ತಿನದೇ ಹಾಲು ತೂಲೆಗೆ ಕುಜಲ್ ಚಂಡಿ ಮಲ್ತೀನಿ. ಇತ್ತೆ ತೋಜಿ ಹಾಂ ಇತ್ತೆ ತೋಜಲು. ಪಲಾಯಡ ಪಾತೆರೊಂದುಲ್ಲರು. ಅಲ್ಲ ಸಾರ್ವಿ ಮೂಲು. ಯಾನ್ ಮೀತುಲ ಗೊಬ್ಬನು. ಯಾನ್ ಇಲ್ಲ ಧನ್ಯ ಅಲ್ಲ. ಐಸಲ ಆಯ್ತು ತೋಜುಂಡು ಮಾತ. ಅಕುಲು ಪೋರೆ ಪನ್ಪಿನದೆ. ಅಂದಂದು ಪೋರೆ ಪನೊಂದುಲ್ಲೇರಿ ಪೋಯಿ. ಏ ಯಾನ ಯಾನ ಪೋರೆ ಪನೊಂದುಲ್ಲೇರು ಪೋಯ್. ಯಾನ ಧನ್ಯ ಧನ್ಯ ಪೋಯ್ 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 ಪೋರೆಗೆ ಪೋರೆಗೆ. ಶವರ್ ಬಂದ ಅಪ್ಪನ್ಗೆ ಪೋಯ್. ಮೀಯಾರೆ ಮೀಯಾರೆ ಬೇಗ ಬಲೆ. ಒಂದೊಂದು ಸೆಲ್ಫಿ ದೆಪ್ಪುಗ. ಆಯ್ತು, ಕಟ್ ಮಾಡ್ತೇನಾ? ಒಂದಿಜ್ಜಿಗನಾ ಅವಿಲ್ ಅವಿಲ್ ಮಿಲ್ಕ್. ಹಾಂ, ಫ್ರೂಟ್ಸ್ ಎಲ್ಲ ಅದಾವು. ಬೋಡು. ಆಟೋಲ ಕ್ಲೌ ಇಲ್ಲ. ಕಾಜು ದ್ರಾಕ್ಷಿ, ಕಾಜು ದ್ರಾಕ್ಷಿ ಅವ ಅಂದು ರಾಜಭೋಗ ಎಡ್ಡೆ ಉಂಡು ಜವ. ಕಾಜು ದ್ರಾಕ್ಷಿ ಅವ. ಕಾಜು ದ್ರಾಕ್ಷಿ ಮಂಡೆ ಎಂಚುಂಡು ತುಕ ತೂಪ ಎಂಚೂರು ಎಂಚುಂಡು? ಐಸ್ ಕ್ರೀಮ್ ಲೆಕ್ಕ. ಕಾಜು ದ್ರಾಕ್ಷಿ ಎಂಚ ಉಂಡು ತೂಕ. ಕನ್ನಡ ಒಂದು ಪಾಯಸ ಅಂದು ಸೇಮೆದ ಸೇಮಿಗೆ ಪಾಯಸ. ಮೊಕಲು ಉಂಡು ಅದನ್ನ ಕ್ಯಾಂಡಿ ಕೊಡ್ತಾನೆ ಅಂಚಿ. ಕುಲ್ಫಿ ಅವ ಕುಲ್ಫಿ ಶೋಕ್ ಉಂಡು. ಕ್ಯಾಂಡಿ ಇಜ್ಜಿ ಮೂಡು ಕ್ಯಾಂಡಿ ಉಂಟಾ? ಕ್ಯಾಂಡಿ ಇಜ್ಜಲ್ಲ ಇಂದುಂಡ ಕುಲ್ಫಿ. ಏ ಉಂಟು ಗಾಡಿ ಬರ್ಪುಂಡು ಪತ್ತಲೇನಾ? ಲಾಯ್ಕ್ ಉಂಡದೆ ದಾದಾ ಕಾಜು ದ್ರಾಕ್ಷಿಯಾ? ನೀರಾತಿನ ಐಸ್ ಕ್ರೀಮ್. ದ್ರಾಕ್ಷಿ ತೋಜುನ ಕಾಜುಲ ದ್ರಾಕ್ಷಿಲ. ತಿಂಡಿ ಒಂಜಿ ತರ್ಪೇರ್ಗೆ. ಅವೇರ್ನ ಹಾಂ ಧನ್ಯಾಗ ಯಾನ ತೂಪ ಅಂದು ದಾದಾ ಅಂದು ಐಸ್ ಕ್ರೀಮ್ ಅವು ಶೋಕ್ ಉಂಡದೆ ತುಕ. ಹೆಂಗು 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 ಸೀಟ್ ಆಪುಜಿ. ಕಡ್ಡಿ ಕೈಟ್ ಬತ್ತಲೆ ತಿದ್ದಿಗ್ಲ ಅವೇನಾ? ಹೆಂಗು ಹೆಂಗು. ಹಿರಿಗೆ ಹೋಗ್ಬೋದು ಕಂಡೆ. ಐತೆ ವಿಡಿಯೋ ಬರಜಾ. ತಿರ್ಗದ ಪುರ ಉಂಡು. ಚೀ ನರಕದಾಲ್. ಹೋಯ್. ಬಾವೆ ಮಕ್ಕಳ ಮಲ್ತೊಂದುಲ್ಲೇರು ಖಾಲಿ 5 ಜನ ತೂಪಿನ್ಗೆ 1.1 ಲಕ್ಷ ಜನ, 10 ಲಕ್ಷ ಜನ ತೂಪಿಲ ಕಾವು ಮೋಟಿವೇಶನ್. ಇನ್ನೆಂತ ಕಾಸು ಬರ್ತದೆ ಅವು ಐಸ್ ಕ್ರೀಮ್ ಅವೇ ಮಲ್ಲ. Very insulting, very very insulting. ಒಂದು 5 ವರ್ಷ ದಿಂದೆ. ಮಲ್ಲೆಜ್ಜಿ ಫಸ್ಟ್ ಏಪಲ ಸೋಪು ಬೊಕ್ಕ ಗೆನ್ನೊನ್ಗೆ. ಇದು ಜಾಬ್ನೇ ಅಪ್ಪಲ. ಅಂದ್ ಎಂಕುಲು ಬೇಗ ಪೋಯಿ ಒರ್ಮಂಟಿ ಬಿಗ್ ಬಾಸ್ ವಾರಂಡು ಬರ್ಪ. ಬಾಯ್ ಬಾಯ್.